ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಕ್ರೇಜಿ ಸಿಸ್ಟರ್ಸ್. ನಮ್ಮ ಇನಿ ಚಿಕನ್ ರೋಲ್ ಮಂತಂದುಲ್ಲ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚಾಂಡ ಐನೆಂಚಮನ್ ಕುಣಿತು ಕವಲೆ ನಮ್ಮ ಇನಿ ಚಿಕನ್ ರೋಲ್ ಮಂತಂದುಲ್ಲ. ಐಕ್ 3/4 kg ದಾತ್ ಕೋರಿ ದೇತೊಂದ. ಐಕ್ ನನ್ನ ಕೊರಂಟ್ ಲಿಂಬೆ ರಸ ಮುಕ್ಕ ಮಂಜಲ್ದ ಪೊಡಿ ಗರಂ ಮಸಾಲ ತುಪ್ಪ ದೇತೊಂದ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮುಕ್ಕ ನೆಸಲ್ ತಪ್ಪು ಒಂಜಿ 22 ಮುಂಚಿ ದೇತೊಂದ ಉದ್ದ ಮುಂಚಿ ಬೆಂಚ ಬಂದು ತುಕ್ಕ ಅಂದು ಬೊಕ್ಕ ಪಾಡ್ರೆ ನೆ ಬೊಕ್ಕ ಪನ್ಪೇನು ನಮೈತೆ ಸುರು ಮಂಜಲ್ದ ಪೊಡಿ ಪಾಡ್ಗ ಬೊಕ್ಕ ಉಪ್ಪು ನಿಕ್ಲೆಗೆ ಏತು ಬೋಡು ತೂದು ಪಾಡ್ಲೆ ಪಂಡ ಜಾಸ್ತಿ ಆರೆ ಬಲ್ಲಿ ಉಪ್ಪು ಒಂದೇಕು ಬೊಕ್ಕ ಗರಂ ಮಸಾಲ ಪೊಡಿ ಪಾಡ್ಗ ಬೊಕ್ಕ ಲಿಂಬೆ ರಸ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಸರಿ ಕಲಡಲೇನು ಫುಲ್ಲು ಸೋಪು ಕಲಡಲೆ ಇದೊಕ್ಕ ಕೋರಿ ಪಾಡ್ಗ ಕೋರಿ ಪೂರ ಪಾಡೊಚ್ಚಿ ಒಂಜಿ ಪೀಸ್ ಎತ್ತದ ಪಾಡ್ಲೆ ಫುಲ್ಲು ಕೋಟ ಹೊಡೆಯಿತು ಇದು ಫುಲ್ಲು ಮಸಾಲ ಒರೆಂಕಾದ ತಂದು ಪಂಡ ನಂದು ಅರ್ಧ ಗಂಟೆಂದಕ್ಕೆ ಕೋರಿಗೆ ಒಯ್ಪೋಡು ಆತೇಟೊಂದು ಸೈಡ್ ದೀಕ ನಮ್ಮೈತೆ ಮುಂಚಿ 22 ಮುಂಚಿ ಪಂಡ ಇತ್ತತಿ ಐನು ಒಂಚೂರು ಬೆಚ್ಚ ನೀರು ದಿಯರ್ ದೀತ ಒಂಚೂರು ಐಟು ಕೊದ್ದಿಯೋಡು ನಮ್ಮೈತೆ ಬೆಚ್ಚ ಮಂತನ ಮುಂಚಿನ ಐನೊಂಚೂರು ಇದು ಮನ್ಪು ಒಂಚೂರು ನೀರು ಮಸ್ತ್ ಪಾಡೊಚ್ಚಿ ಒಂತೆ ಪಾರ್ದು ಸಣ್ಣ ಮನ್ಪಲಿ ಇತ್ತೆ ಫಸ್ಟ್ ನಮ್ಮ ಬನಾಲೆ ದಿಯ ಅದಕ್ಕೆ ಫಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಆಯ್ತಾ ನೀರ್ದ ಪಸೆ ಎಪ್ಪೆರ ಬಲ್ಲಿ ಏನು ಸರಿ ಇನ್ನು ಮನ್ಪು ಆಯಿತು ನೀರ್ದ ಪಸೆ ಪೂರ ಪೊಯ್ಬೊಕ್ಕ ಚೂರು ತುಪ್ಪ ಪಾಡ್ಗ ಇತ್ತೆ ನೆಸಲ್ ತಪ್ಪು ಕಾಯಿ ಒಂದು ಬತ್ತನು ಐಕಿತ್ತೆ ನಮ್ಮ ಕೊರಂಟು ಪಾಡ್ಗ ಕೊರಂಟು ಸರಿ ಫ್ರೈ ಆನಾಗ ಬೊಕ್ಕೊಂಜಿ 10 ಮುಂಚಿದಾತು ದೆತ್ತದೀಕ ನಮ್ಮ ಈ ಕಡೆ ಸಜ್ಜಿಪಾಯಿನ ಆ ಮುಂಚಿನ ಕಾಯರ ಪಾಡ್ಗ ಪಾಡ್ದು ಕಾಯ್ತದ ಮುಂಚೆ ಪೂರ ಎಡ್ಡ ಕಾಯೋಡು ಕೊರಂಟು ಪೂರ ಸೊಪ್ಪು ಕಾಯ್ದು ನಾನೇನು ಬೇತೇನು ತಿತ್ತದೀಕ ಮತ್ತೆ ಒಂಚೂರು ಮಸ್ತ್ ನೀರು ಪಾಡೋಚಿ ನೀರು ಪಾಂಡ ಆಜಾರ ಮಸ್ತ್ ಬಂಗ ಚೂರು ನೀರು ಪಾಡ್ದ ಸರಿ ಎಣ್ಣೆ ಬುಡ್ಪುರ ಮುಟ್ಟ ಮನ್ಪೋಡು ಎಣ್ಣೆಟೆ ಬೆಚ್ಚ ಮನ್ಪೋಡು ಇತ್ತೆ ಚೂರು ಉಪ್ಪು ಪಾಡ್ಗ ಮಸ್ತ್ ಉಪ್ಪು ಪಾಡ್ರೆ ಪೋಚಿ ಬಣ್ಣ ದಾಲ ನೀರುಳ್ಳಿ ಟೊಮೆಟೊ ಪಕ್ಕ ನಮ್ಮ ಪಾಡು ಜೊತೆ ಈ ಕಡೆ ಐಕೊಂತೆ ಪಾಡ್ದ ಉಪ್ಪು ಉಪ್ಪು ಸರಿ ಇಂದು ಅನ್ನ ಕೊದ್ದೊಂದುಂಡು ನನ್ನ ಮಸಾಲ ಹೊರಂಕಾದ ನಮ್ಮ ಕೋರಿಂದ ಐದು ಪಾಡ್ಗ ಇಂದೆಟ್ಟೆ ನೀರು ಬತ್ತು ನೀರು ಪಾಡ್ರೆ ಪೋಚಿ ಕೋರಿದೆ ಸರಿ ಒಂದು ಪ್ಲೇನ್ ನಾನಿಟ್ಟು ನೀರು ಬಿಟ್ಟು ನೀರು ಪಾಡ್ರೆ ಪೋಚಿ ತೊಳೆದು ನೀರು ಫುಲ್ಲು ಆಜಂಡು ಯಾಕೆ ಒಂಚೂರು ಚೂರು ಆಜೊಂದು ಬರೋಂದ್ಕೊಂಡಿ ನಮ್ಮ ಯಾಕಡೆ ಫ್ರೈ ಮಂತೀತನ ಕೊರಂಟು ಒಂಚೂರು ಹಾಕಬೇಕು
ಎಪ್ಪಲ ಮಸ್ತ್ ನೀರು ಪಾಡೊಚ್ಚು ಮಾತ್ರ ನೀರು ಪಾಂಡ ಆಜೆರ್ನೆ ಬಂದು ಹಾಕೊಂಡು ರೋಲ್ ಮಂತ್ ನೀರು ಕಮ್ಮಿ ಚೂರು ಆಜೆರ ಬುಕ್ಕ ಸೊ ನಮ್ಮ ಚಿಕನ್ ಉರುವಲು ರೆಡಿ ಆಂಡ್ ತುರಿ తీయర్లు ಶೋಕುಂಡು ಕಲ್ಲರೆ ಮಸ್ತ್ ಶೋಕ್ ಆಪುಂಡು ಇಲ್ಲಲ್ಲ ಟ್ರೈ ಮನ್ಪ್ಲೇನೆ ಮಸ್ತ್ ಸಾಮಾನು ಬೋರ್ಡ್ ನಿಜ್ಜಿ ಬೇಗ ಆಪುಂಡು ಇಲ್ಲ ಟ್ರೈ ಮನ್ಪು ತುಲೆವರ